ಗೌರ್ಮೆಂಟ್ ಸ್ಕೂಲಲ್ಲಿ ಕಲೀಲಿಲ್ಲ, ಆದರೆ ಸಹ ಅದೊಂದು ನಾಸ್ಟಾಲ್ಜಿಯಾ. ಸರ್ಕಾರಿ ಪ್ರಾಥಮಿಕ ಶಾಲೆ ಹೆಗ್ಗಳ, ವಿರಾಜಪೇಟೆ ತಾಲೂಕು. ಅಂಡ ಮಸ್ತ್ ನೀಟಾದ ಮೇಂಟೈನ್ ಮಲ್ದೇರು. ಅದಾದ ಗೊತ್ತಿಜ್ಜಿ ರಾಷ್ಟ್ರ ಲಾಂಛನ, ರಾಷ್ಟ್ರ ಲಾಂಛನ. ಓ ಈತೇನು ಹೋದರ ಬಂಗ ಈತೆ ಕೊಡ್ತೀನ 13,000 5,000 ಅವ್ರು ಓಕೆ 500 250 271 ಕೊಡ್ತಲ್ಲ ಅವು ನಿಕ್ಲಿಗೆ ಒಂಚೂರು ಜಾಸ್ತಿ ಡೊನೇಷನ್ ಸಿಕ್ಕು ನೋಡಿ ಬಾಪುನು ಅಕ್ಕ ಟೀಚರ್ ಇತ್ತೆ ಲಂಚ್ ಐಟಮ್ ಸಹ ಮಾಡ್ತಾರೆ. ಸೊ ಇದು ಲಂಚ್ ಕುಕ್ ಮಾಡ್ಕೊಂಡು ದಾದಾ ಒಂದುಂಡು ಮುಲು ಚಪಾತಿ ಅವನುಂಡು, ಅವಳು ಎಗ್ ಬುರ್ಜಿ ಅವನುಂಡು, ಎಂಕು ತೆಮ್ಮ ಬರೋನುಂಡು. ಮೂಲು ತಿಂದೋನುಂಡು ದಾದನು ದಾದಾಗಿಪ್ಪನು ಆಂಡ್ ಒಂಜಿ ಚಪಾತಿ ಅಡೆಗೆ ಖಾಲಿ ಅವನುಂಡು. ಇತ್ತೆ ಒಂಜಿ ಅನ್ಎಕ್ಸ್ಪ್ಲೋರ್ಡ್ ಪ್ಲೇಸ್ ಸೀದಾ ಬರ್ತೀನಿ ಲಾಸ್ಟ್ಗ್ಲ ಓಡಿಗೆ ಟರ್ನ್ ಮಾಡ್ಕೊಂಡೆಲ್ಲ ನಡ್ತೊಂದು ಪೋಯಿ ನನ್ನ ಕಾರು ಅವಳು ಇಲ್ಲು ಬೇತುಂಡು. Crazy on Switzerland. Can't believe inch in a clear water. With the clean water is. How do you feel looking? I'm speechless. I'm still admiring it. Worth the risk. It's worth the risk. Meghalaya samata eat color ittijya. ಇಂಚನೆ ರೋಡ್ ಬನ್ನಾಗಿತ್ತೆ ಹಾಸ್ಟೆಲ್ ಒಂದು ಬೋರ್ಡ್ ತೂಯ ಓಲ ಮುಲ್ಪ 500 ಮೀಟರ್ 200 ಮೀಟರ್ ತೂಕ ನಮ್ಮ ಗೊತ್ತಿಂಡಿಯಾ ನಿಕ್ಲೆಸ್ ಕಲ್ತಿದೆ ಸೊ ಇತ್ತೆ ಹಾಸ್ಟೆಲ್ ವಲಯಕ್ಕೆ ಹೋಗಂದಿಲ್ಲ ಒಂದು ಭಯಂಕರ ಲೊಕೇಶನ್ ಉಂಡಿಯಾ ವಾಟರ್ ಸೈಡ್ ಲೊಕೇಶನ್ ಉಂಡು
Beauty dangle. ನಮ್ಮೈತೆ ಸ್ಟ್ರೀಮಿಗೆ ಪೋಂದಿಲ್ಲ ಹೇಗಿದೆ ಮರ ಬೂರ್ದುಂಡು ಇನ್ನ ಮಂಡೆಗೆ ಬೂರು ಒಂದು ಮಾರ್ರೆ ಓಲ ಯಬ್ಬಾ ಬ್ರಿಡ್ಜ್ ಸ್ಟ್ರಾಂಗ್ ಉಂಡು